ಎಂತನು ಕರ್ಮ ಆಲ್ ಮೆಸೇಜ್ ಮೂರನೇ ಅಂತೀನಿ ಗೊತ್ತೇ ಹಾಯ್ ಗೈಸ್ ಎಲ್ಲರೂ ಬಲೆ ಗೈಸ್ ಪಾತೇರ್ಗ ಎಲ್ಲರ ಏರುಲ್ಲರ್ ಎಲು ಗೈಸ್ ಏಲು ಹತ್ತಿಯ ಏರುಲ್ಲರ್ ಗೈಸ್ ಬಲೆ ಪಾತೇರ್ಗ ಬಣ್ಣಗಂತೆ ತಡ ಆಂಡಿಗೆ ಎಲ್ಲ ಜಾಯಿನ್ ಹಾಕಿ ನಮ್ಮನೆಗೆ ಟೈಮ್ ಇಚ್ಚಿತ್ತು ಬೇರೆ ಬರ್ತೀರ ಗೈಸ್ ಕಮೆಂಟ್ ಮಾಡಲಿ ಗೈಸ್ ಅವಿ ಯಾರೆಲ್ಲಾರು ಉಲ್ಲಾರ ಉಲ್ಲೇರು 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 ಬಲ್ಲೆ ಬಲ್ಲೆ ದುಂಬಲೆ ಪಾತ ಇರಲಿ ಕಮೆಂಟ್ ಮಾಡಲಿ ಲೈಕ್ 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 ಕರ್ಲಿ ಒಂದು ಕಮೆಂಟ್ ಮಾಡಲಿ ಲೈಕ್ ಕೊಂಚ ಕೂರ್ಲೇವಾ ಕಮೆಂಟ್ ಎಲ್ಲ ಬನ್ನಿ ಕಮೆಂಟ್ ಮಾಡಿ ಮಾತಾಡಿ ಯಾರು ಪೋಯಿರು ಇದು ಪೋಯಿರು ಪನಂದಿನಿ ಹಾಂ ಉಲ್ಲೇರಿಯ ಯಾರಿದ್ದೀರಾ ಬನ್ನಿ ಗೈಸ್ ಮಾತಾಡಿ ಹಾಗೂ ಒಂದು ಕಮೆಂಟ್ ಹಾಕಿ ಲೈಕ್ ಕೊಡೋದಿದ್ರೆ ಲೈಕ್ ಕೊಡಿ ಬಾಯಿ ಮುಚ್ಚೋದು ಕೊಡ್ತಾ ಇದ್ವಿ ಯಾರಿದ್ದೀರಾ ಯಾರಲ್ಲ ನಮ್ಮ ಬಣ್ಣ ತಡ ಅಂಡತ್ತ ಕೊಡದಾಗಲು ದೂರ ಹೋಗ್ತೀರಿ ನಮ್ಮನೆ ಟೈಮ್ ಇರ್ತೀಯತ್ತಾ ಅದೇ ವೈಟ್ ಮೇಲೆ ಕೊಡಕ್ಕೆ ಬರ್ತೀರಾ ಅಂತ ಎಲ್ಲಂತ ಏನು ಮಾಡ್ತೀವಿ ಬೇಲೆದು ಪೂರ್ತಿನ ಪೂರ ಬೇಲೆದು ಬರಡೆ ಫಿಕ್ಸ್ ಟೈಮ್ ಮಾಡಿ ಬಂದು ಇಲ್ಲದೆ ನಾವು ಅಂತ ಟೈಮ್ ಒಂದು ಫಿಕ್ಸ್ ಮಾಡಿ ಬರಾಕ ಬೇಲೆ ಕೊಟ್ಟು ಬಣ್ಣಾಗ ತಡ ಹಾಕ್ಲಿ ಬೇಗ अपने ऊपर खाना रखी एक टाइम दाई नंद कुछ पाते रडापी पातिरले ಮಾತಾಡಿ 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 ಯಾರಿದ್ದೀರಾ ಗೈಸ್ ಬನ್ನಿ ಗೈಸ್ ಮಾತಾಡಿ ಏರುಲ್ಲರು ಬರೀ ಪಾತಿರ್ಲಿ ಯಾರಿದ್ದೀರಾ ಕಮೆಂಟ್ ಮಾಡಿ ಮಾತಾಡಿ ಐಡಲ್ಲಿ ಒಬ್ರು ಇದ್ದೀರಾ ಅವ್ರು ಹೋದ್ರಾ ಎಲ್ಲಿ ಹೋದ್ರು ಇದ್ದೀರಾ ಹೋದ್ರಾ ಬಂದ್ರು ಬಲ್ಲೆ ಬಲ್ಲೆ ದುಂಬಲ್ಲಿ ಕಪ್ಪೆ ಸಹ ಬೆಜ್ಜಿನ ಬರ್ಸ ಕಡಿಮೆ ಆಯ್ತು ಕಪ್ಪೆಲೇನ ಬೊಬ್ಬೆದು ಎಲ್ಲಿ ಗುಡಿ ಯಾರುಲ್ಲಾರು ಕಮೆಂಟ್ ಮಲ್ಪಲೆ ಪಾತೆ ಇರಲಿ ಐಡಿ ತರಡ ಗೊತ್ತಾಪುಜಿ
ಕಮೆಂಟ್ ಮಾಡ್ತಾರ ಗೊತ್ತಾಪುಂಡು. ಕಮೆಂಟ್ ಮಲ್ತಲೆ 2 ಜನ ಇದ್ದೀರಾ, 2 ಜನ ಅಲ್ಲಾರು. ಮುಂದೆ ಬನ್ನಿ, ಮುಂದೆ ಬನ್ನಿ, ಮಾತಾಡಿ ಗೈಸ್. ಲೈಕ್ ಕೊಡಿ. ಮಾತಾಡಿದ್ರೆ ಗೊತ್ತಾಗ್ತದೆ ಯಾರಿದ್ದೀರಾ ಅಂತ ಹೇಳಿ. 2 ಜನ ಅಲ್ಲಾರು ಮಾರ್ರೆ. ಬಲೆ ದುಂಬಲೆ ಲೈಕ್ ಕೊರಿಯಿರಿ. ಲೈಕ್ ಕೊರಿಯರು ಒಂಚೂರು ದುಂಬಲೆ ಕಮೆಂಟ್ ಪಾಡ್ಲೆ. ಒಂದು ವೇದಿಕೆ ಬಲೆ ಲೈಕ್ ಒಂಜಿ ಕೊರ್ಲೆ ಒಂಜಿ 2 ಕೊರ್ಲೆ ನಲ್ಲ ಬಲೆ ಅಕ್ಕನಕ್ಲು ಬಲೆ, ಅಣ್ಣನಕ್ಲು ಬಲೆ, ಪಾತಿರ್ಗ ಏರೋ ಲೈಕ್ ಕೊರ್ನಿ ಒಂದು ಕಮೆಂಟ್ ಪಾಡ್ಲೆ. ಒನಸಾಂಡೆ ದಾದಕ್ಕ ಜಿಪ್ಪು ನಿಕ್ಲೂರು ಬರ್ಸ ಕಡಿಮೆ ಆಂಡ ಎಂಚೊಲ್ಲರು ಲೈಕ್ ಏರ್ಕೊರ್ ನಿಮ್ಗೆ ಗೊತ್ತಾಡತ್ತ ಒಂದು ಕಮೆಂಟ್ ಪಾಡ್ಲೆ. ಅಪ್ಪ ಕೋಪ ನಂದಿ ನಮ್ಮ ಪಾತಿರಂದು ಇಜ್ಜರು ನಿಕ್ಲೆಡ 2 ಜನ ಐಟುಲ್ಲಾರತ್ತ. ಪಾತಿರ್ಲಿ ಒಂದು ಕಮೆಂಟ್ ಪಡ್ಲಿ. ಓಕೆನಾ ಗೈಸ್, ಮಾತಾಡಿ ಒಂದು ಆಯಂಡಲ್ಲ ನೀವು ಮೆಸೇಜ್ ಅಲ್ಪ್ಲಿ ಏರನ್ನೆಗೆ ಗೊತ್ತಾಪ್ನಪ್ಪಾಗ. ಮನೆ ಪೂಜಾರ ಮಾರ್ರೆ ಪಾತಿರ್ಲಿ. ಹೋ ನೀವು ಕಾಳಿಕೆ ಬಿ ಕೊರೊಂದುಲ್ಲಾರ ಒಂಚೂರು ದುಂಬಲ್ಲೆ ವೇದಿಕೆ ಈಗ ಮಿತ್ತುಲಾರದು ಚೂರು ತಿರ್ತುವಲ್ಲೆ. ಬಲೆ ಇನ್ನೀಗ್ಲ ಕಪ್ಪಿಲ್ಲ ಸಭೆ ಇಜ್ಜಿದೆ ಪಂಡತ ಬಸ್ ಅಂತ ಕಡಿಮೆ ಉಂಡತ್ತ ಅಂತ ಮೆಸೇಜ್ ಐಡಿಯಾ ಜೊತೆ ಮಿತ್ತ ಸ್ಟೆಪ್ ಚೂರು ಒಂಜಿ ತಿರ್ತ ಸ್ಟೆಪ್ ಡೌನ್ ಬಲ್ಲೆ ಡೌನ್. ಈಗ ಮಿತ್ತೆ ಉಲ್ಲಾರು 2 ಜನ ಉಲ್ಲಾರು ಮಿತ್ತಿರ್ದು. ವೇದಿಕೆ ಬಲ್ಲೆ ತಲ ಆರೊಂಜಿ ಪೋಯರ ಅಂದ ಮತ್ತೆ ಹೊರಜೆ ಉಲ್ಲೇರು ತಿರ್ತುವಲ್ಲೆ ಈರಂಡಲ್ಲಿ ತಿರ್ತುವಲ್ಲೆ ಮಾರ್ರೆ. ಆತಿರ್ಲೆ ಮಾರ್ರೆ ಓ ಅಣ್ಣ ಅಕ್ಕ ಬಲ್ಲೆ ಐಡಿಯಾ ಜೊತೆ ಮೆಸೇಜ್ ಇಟ್ಟಿದ್ದೀರ ಮಾರ್ರೆ ಬಲ್ಲೆ ಮಾರ್ರೆ ಚೂರು ತಿರ್ತುವಲ್ಲೆ ಮಿತ್ತು ಪೋರ್ಚಿ ಕತ್ತಲತ್ತೆ ದಂಟದ ದೂರ ಅಲ್ಕ ತೀರಾವಲೇ ಎಲ್ಲಾರು ಮಾರ್ರೆ ಬರ್ಕ ನಂದ ತೋಜ್ಜಂಗ್ಲಿಗೆ ಮೆಸೇಜ್. ಅಯ್ಯೋ ಪಾತಿರ್ಗ ಬಲೆ ಕಷ್ಟ ಸುಖ ಪಾತಿರ್ಗ ಬಲೆ ಅದು ಮೆಸೇಜ್ ಪಡೊಂದೇ ಇದ್ದೀರಿ ದಾದಂದೆ ಗೊತ್ತಾವಂದೇ ಇದ್ದಿ ಚೂರು ತಿರ್ತುವಲ್ಲಿ. ಈಗ ನಿಂಗೆ ಐಡಿಯಾ ಇಡ್ತಾರಲ್ಲ ಏರಿಂದೇ ಗೊತ್ತಾಗ್ತದೆ. ಕಮೆಂಟ್ ಮಾಡಿ ಅಂತ ಗೊತ್ತಾಗ್ತದೆ. ಏನು ಮಾಡಿ ಲೈಕ್ ಕೊರ್ನಿ ಏರಂದ್ಲ ಗೊತ್ತಾಯ್ತತ್ತ. ಲೈಕ್ ಕೊರ್ನಾಗ್ಲಿ ಮಸ್ತ್ ಟ್ಯಾಂಕ್ಸ್ ಮಾರ ಏರಂದ್ಲ ಪಂಡಿಚಾರ ಒಂಜಿ ಥ್ಯಾಂಕ್ಸ್ ಪಂಡ್ರೆ ಏರ್ನ ಪುದಾರಂದ್ಲ ಗೊತ್ತಾವಂದಿತ್ತು ಎಂಗ್ಲಿಕ್ಕೆ. ವಾಣಿ ಅಕ್ಕ ಮೆಸೇಜ್ ಹೋಗ್ತ ಅದನ್ನ ಯಾಕೆ ಮೆಸೇಜ್ ಅಂತಾರೆ నెట్వర్క్ చెప్తుండాలి. ఇక్కడ బండాడ తడ అంటుంది మంచి మెసేజ్ పడలే మెసేజ్ ಮೆಸೇಜ್ ಬರೋದಿಚ್ಚಿ ದಾದಾನು ಗೊತ್ತಾವದಿಚ್ಚಿ ಅನ್ನದ ಇನ್ಸ್ಟಾದಲ್ಲೇನಾ ಹೈಡ್ ರಡ್ಜನಲ್ಲ ಪಾತಿರಲಿ ಮೆಸೇಜ್ ಬ್ಲಾಕ್ ಆಗ್ತೈತೆ ಮೆಸೇಜ್ ಬರ್ತೈತಲ್ಲ 3 ಜನ లేదు 3 ಜನ ಇದ್ದೀರಾ ಕಮೆಂಟ್ ಮಾಡಿ ಮಾತಾಡಿ ಲೈಕ್ ಮಾಡಿ ಕೂ ಗೈಸ್ ಬಲಿ ಕೂ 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 ಅಕ್ಕನಕ್ಲೆ ಅಣ್ಣನಕ್ಲೆ ಬಲಿ
ಆಗುತ್ತೆ. ಇದಿಲ್ಲಿ ನಾನು ಯಾರೆಲ್ಲಾರು ಯಾರೆಲ್ಲಾರು ಕಮೆಂಟ್ ಮಾಡಲಿ. I'd like ಯಾರೆಲ್ಲಾರು ಹಾಂ ಅಂದ
ಮೆಸೇಜ್ ಬರೊಂದಿಜ್ಜಿ ಮಾರೆ. ಮೆಸೇಜ್ ಮಲ್ದಿರತ್ತಲ್ಲ. ವಾಣಿ ಅಕ್ಕ ಮೆಸೇಜ್ ಮಾಲ್ದಾರ್ ಮೆಸೇಜ್ ಬರೊಂದಿಜ್ಜಿ. ಮತ್ತೆ ಅದನ್ನ ಪ್ರಾಬ್ಲಮ್ ಆಗ್ತದೆ. ಹಾಯ್ ನಿತ್ರ ಮೆಸೇಜ್ ಮಲ್ದಿರಾರೆ. ಮೆಸೇಜ್ ಬ್ಲಾಕ್ ಆಗ್ತದೆ ನನಗೆ. ವಾಯ್ಸ್ ನಾವು ಬೇಗ ಆಯ್ತೆ ಬರ್ತೇನೆ. ವಾಣಿ ಅಕ್ಕ ಮೆಸೇಜ್ ಬರೊಂದಿಜ್ಜಾಂಡ್ ಮಾರ್ರೆ. ಏರ್ ಪೂರ ಕಮೆಂಟ್ ಮಾಡ್ದಾರಂದೆ ಗೊತ್ತಾಯ್ತು. ಸಾರಿ ವಾಣಿ ಅಕ್ಕ. ಹಾಯ್ ಸಿಸ್ಟರ್ ಆ್ಯಂಡ್ ಬ್ರದರ್. ನಮಸ್ತೆ ಪನಂದುಲೇರ್. ನಮಸ್ತೆ ವಾಣಿ ಅಕ್ಕ. ಹಾಯ್ ಪನಂದುಲೇರ್ ಕೂಡ ಹಾಯ್. ಯಾನ್ ಉಲ್ಲಾರ್ ಅವು ಚೂರು ಮೆಸೇಜ್ ಕಮೆಂಟ್ ಬರೊಂದೇ ಇತ್ತುಜಿ. ದಾದನ ಪ್ರಾಬ್ಲಮ್ ವಾಣಿ ಅಕ್ಕ ಸಾರಿ. ಹಾಯ್ ಪನಂದುಲೇರ್. ಹಾಯ್ ಹಾಯ್ ಸುಮಾರು ಸರ್ತಿ ಹಾಯ್ ಹಾಯ್ ಪಾಡ್ದೇರು. ದಾದನ ಪ್ರಾಬ್ಲಮ್ ಇತ್ತು ಮರೆ ಅವು ಎಂಚಿನ ನನ್ಗೆ ಗೊತ್ತಾಗೊಂದಿತ್ತು. ಹಾಯ್ ವಾಣಿ ಅಕ್ಕ. ಹಾಯ್ ವಾಣಿ ಅಕ್ಕ ಉಲ್ಲಾರ. ಮೆಸೇಜ್ ನನ್ನ ಪ್ರಾಬ್ಲಮ್ ಅರೆ ಮಸ್ತ್ ಅದು ಪಾಡ್ತೀರಿ ನೆಟ್ ಚೆಕ್ ಮಾಡ್ತೀನಿ ನೆಟ್ ಮಾರ್ರೆ. ಎನ್ನ ಮೊಬೈಲ್ ಸರಿಜ್ಜಾಂಡ್ ಅದು ಎಂಕ್ಲ ಸರಿ ದಾದಾತುಂಡು ದಾದಾಂಡು ಎಂಕ್ಲ ಸರಿ ಉಂಡು ಎಂಕ್ಲ ಮೆಸೇಜ್ ಬರೋದು ನಿಜ. ಅಲ್ಲೊಂದು ಕೂಡ ಮಿತ್ತರ್ದು ಅವು ಎಕ್ಕಡದಾರ ಮೆಸೇಜ್ ಮಲ್ದನೆ ಬರ್ತೀನಿಯಾ ವಾಣಿ ಅಕ್ಕ ಉಲ್ಲಾರ. ಕುಡೊಂಜಿ ಕಮೆಂಟ್ ಪಾಡ್ಲೆ ದಾದಂಡಲ ದಾದ ನೋ ಪ್ರಾಬ್ಲಮ್. ఇక్కడ అంచనే తన్నా తెగుండదా ఏయ్ సట్టు పురి కప్పే ಸಟ್ಟು ಪೂರ ಕಪ್ಪೆಗೆ ಒಂದು ಕಮೆಂಟ್ ಮಾಡಲಿ ಅಂಚತ್ತಿಯ ಅಪ್ಲೋಡ್ ಮಾಡ್ಬಿಟ್ನಾಗ ವಾಣಿ ಅಕ್ಕ ಉಲ್ಲಾರ. ಈಗಲೇ ಪ್ರಾಬ್ಲಮ್ ದಾದ ನಮ್ಮ ಮೊಬೈಲ್ದು ಏನೋ ಮಿಸ್ಟೇಕ್ ಗೊತ್ತಾಗಿ ಇತ್ತೆ ಬರೋಂದುಂಡು. ಇತ್ತೆ ಆಗ್ತದೆ ಎಕಡೆ ದಿಂಚ ಮೆಸೇಜ್ ಮಲ್ತೆ ಅಂದು ಇತ್ತೆ ಪೂರ ಮೆಸೇಜ್ ಬರ್ತದೆ ಅದನ್ನ ಪ್ರಾಬ್ಲಮ್ ಅದಿತ್ತುಂಡು. ಏನು ಚೆಕ್ ಮಾಡ್ತೀನಿ ಟಾಟೆ ಬುಕ್ಕೊಂದು ಮೊಬೈಲ್ ಉಲ್ಲೆ ಬರೋದು ಉಲ್ಲೇರು ದಾದ ನಮ್ಮ ಕಮೆಂಟ್ ಬರೋ ಅವು ಇರ ಯಾನ್ ನೆಟ್ ಅಲ್ಲಿ ತೋಚಪ್ಪಂಡು ಮಾರ ಇರು ಉಲ್ಲಾರಿಂದ ಅವ್ಳು ಮಿತ್ತಡ್ ಇತ್ತಾರೆ ಇರು ಯಾನ್ ತುಯ್ಯೇರೇನು ಇರು ಮಿತ್ತಡ್ ಇತ್ತಾರೆ ತಿರ್ತು ಬಲ್ಲೆ ಬನ್ನಾಗಿರು ತಿರ್ತಿತ್ತಾರೆ ಮೆಸೇಜ್ ಪಾಡ್ದಾರು ಮೂಲು ಬರೋಂದಿತ್ತು ಜಿ ದಾದನ ಪ್ರಾಬ್ಲಮ್ ಅದಿತ್ತುಂಡು. ಏನು ಚೆಕ್ ಮಾಡ್ತೀನಿ ಟಾಟೆ ಮೊಬೈಲ್ದು ಈ ಚೆಕ್ ಮಲ್ತನತ್ತಿ ಅನ್ನ ಆಡಿ ಮಾರೆ ಬಾರಿ ಕಷ್ಟ ಅಣ್ಣ ಮಾರೆ ಬೊಕ್ಕ ಎಕಡೆ ಮೆಸೇಜ್ ಪೂರ ಮಿತ್ತುಂಡು ಮಿತ್ತಿದ ಪೂರ ತಿರ್ತುಂಡು. ಅವಲ್ಲ ಪೆಂಡಿಂಗ್ ಇದು ಬುಲಿ ಪೊಡ್ಚಿ ಮಾರೆ ಸರಿಯಾಂಡು ದಾದನ ಪ್ರಾಬ್ಲಮ್ ಇತ್ತುಂಡು. ದಾದ ಪ್ರಾಬ್ಲಮ್ ಲೈವ್ ದಾದನ ಪ್ರಾಬ್ಲಮ್ ಇತ್ತುಂಡು. కొంచెం లేట్ అన్నతే దాదాపు ప్రాబ్లం ఇస్తుంది ಮೆಸೇಜ್ ಬರೋಂದಿತ್ತು ಜಿ ಎಂಚ ಉಲ್ಲಾರ ಸಿಸ್ಟರ್ ಅಂಡ್ ಬ್ರೋ ಎಂಗ್ಲು ಹುಷಾರಿಲ್ಲ ಎಂಗ್ಲು ಹುಷಾರಿತ್ತ ಮೊಬೈಲ್ಗೆ ಚೂರು ಹುಷಾರಿಜ್ಜಾಂಡ ಅಂತ ಹೋಜಿಂಡು ದಾದ ಪಂಡ ವನಸ್ ಆತು ಜಿ ಇಲ್ಲ ಲೈಕ್ ಕೊಡ್ತಾರತ್ತ ಲೈಕ್ ಕೊಡ್ತಾರ ಎಂಕ್ಲ ಮೊಬೈಲ್ ಏನ ಪ್ರಾಬ್ಲಮ್ ಮೆಸೇಜ್ ಬರೋದು ಪೂರ ಬೊಬ್ಬೆ ಒಂದಿಲ್ಲ ಮಾರೆ ತಿರ್ತುವಲ್ಲ ಏರು ಎಲ್ಲ ಇಜ್ಜೇರು ಬಾಲ್ಯದ ಪುದಾರು ದಾದಾಗೆ ಬಾಲ್ಯದ ಪುದಾರು ಚರಿತ್ತು ಏನವನ ಸಂಡೆ ಅಲ್ಲ ಮೇರು ಹತ್ರ ಅನಿಲ ಹಾಯ್ ಬ್ರೋ ಹಾಯ್ ಅನಿಲ್ ಅನ್ನ ಎಂಚೊಲ್ಲಾರು ವಾಣಿ ಹಾಕ ಕೋಡೆ ಪೋಯ್ನಿ ಮಾರೆ ದಾಲ ಮಣಿಪ್ಪನೆ ಸುದ್ದಿದಂತೆ ಚಿಕನ್ ತಿನ್ನರ ಪೋಯ್ನಿ. ಹಾಯ್ ಬ್ರದರ್ ಆ್ಯಂಡ್ ಸಿಸ್ಟರ್ ಪನಂದುಲೇರು ಅನಿಲ್ ಅನ್ನೆ ಎಂಚೊಲ್ಲಾರು
ಫಸ್ಟಿಗೆ ಎನ್ನ ಕೊರ್ನಿ ಲೈಕ್ ಅಂದೆ ಫಸ್ಟಿಗೆ ಇರೇ ಕೊರ್ನ್ಯಾ ಎಂಗ್ಲ ಥ್ಯಾಂಕ್ಸ್ ಮಸ್ತ್ ಥ್ಯಾಂಕ್ಸ್ ಇರ್ ಲೈಕ್ ಕೊಡ್ತಾರೆ ಇರು ಎಂಗ್ಲ ಮೆಸೇಜ್ ಬ್ಲಾಕ್ ಆದಿತ್ತು ಅಲ್ಪ ಇತ್ತಾರೆ ಎಂಕ್ ತೋಜಿಂಡು ಮೆಸೇಜ್ ಎಂಗ್ಲ ತೂನಾಗ ಬ್ಲಾಕ್ ಆದಿತ್ತು ನಂದು ಮೆಸೇಜ್ ಬರೋಂದಿಜ್ಜಿ ವಾಣಿಯಕ್ಕ ಇಜ್ಜಿ ಬನೊಂದುಲ್ಲೇರು ಅನಿಲನ್ನೇ ಹಾ ಹುಷಾರುಲ್ಲೆ ಬನೊಂದುಲ್ಲೇರು ಅನಿಲ ಮುಕ್ಕ ಯಾನ್ ಚೂರು ಬಿಸಿ ಇತ್ತೆ ಬನೊಂದುಲ್ಲೇರು ಅನಿಲನ್ನೆ ಅಂದೆ ಬಿಸಿ ಇತ್ತಾರ ಬತ್ತಾರತ ಬಿಸಿ ಇತ್ತಾರಡ ಲೈವ್ಗ್ ಥ್ಯಾಂಕ್ಸ್ ಆ ನಳಿನಿ ಆದರ್ಶ ಎಂಕಿ ಬತ್ತೇರ್ ಹಾಯ್ ಎಂಚೆಲಾರು ಪನೊಂದುಲ್ಲೇರ್ ಹಾಯ್ ಎಂಚಲ್ಲಾರ್ ನಳಿನಿ ಆದರ್ಶರ್ ಮನಸ್ಸಾಂಡ ದಾದ ಕಜಿಪ್ಪು ಅನಿಲನ್ನ ನಮ್ಮ ಲೈಕ್ ಕೊರಿಯ ಬನೊಂದುಲ್ಲೇರ್ ಕೊರ್ಲೆ ಕೊರ್ಲೆ ಅನಿಲನ್ನ ಒಂಜಿ ರಡ್ಡ್ ಪಾಡ್ಲೆ ಹೆಚ್ಚ ಅನಿಲನ್ನ ಒಂಜಿ ರಡ್ಡ್ ಲೈಕ್ ಕೊರ್ಲೆ ಹೆಚ್ಚ ಈರ್ನ ರೆಕಾರ್ಡ್ ನಳಿನಿ ಅಕ್ಕ ಒಂದು ಲೈಕ್ ಕೊಡಿ ಅಪ್ಪ ಎರಡು ಒಂಜಿ ರಡ್ಡ್ ಕೊರ್ಲೆ ರಡ್ಡ್ ಜನ ರಡ್ಡ್ ಆಪುಂಡನಿ ವಾಣಿ ಅಕ್ಕ ಇರೊಂಜಿ ಕೊರ್ಲೆ ರಡ್ಡ್ ಪಾಡ್ಲೆ ಹೆಚ್ಚ ಪಾಡ್ಲೆ ಒಂಜಿ ಲೈಕ್ ಪಾಡ್ಲೆ ಮಾರ್ರೆ ಇರ್ ಫಸ್ಟ್ಗೆ ಬತ್ತಾರತ್ತ ನೂರು ಕಮೆಂಟೇ ಬರೋಂದಿಜ್ಜಾನು ಮಾರ್ರೆ ಲವ್ಗ್ ಹತ್ತು ಲೈಕ್ ಕೊರ್ಲೆ ಲೈವ್ಗ್ ಒಂಜಿ ಲೈಕ್ ಕೊರ್ಲೆ ಸೂರು ಮಿಸ್ ಆಪುಂಡು ಪಾತೆರ್ನಗ ಕನ್ನಡ ವಾತ್ಯದ ಮಿಸ್ ಆಪುಂಡು ತುಳುಟು ವಾತ್ಯನ ಮಿಸ್ ಆಪುಂಡು ನಳಿನಿ ಅಕ್ಕ ಕೊರಿಯ ಲೈಕ್ ಮಾಡಂದಿಲ್ಲ ಕೊರ್ಲೆ ಕೊರ್ಲೆ ಒಂಜಿ ರಡ್ಡ್ ಕೊರ್ಲೆ ಅಕ್ಕ ಓ ನಳಿನಿ ಅಕ್ಕ ಬ್ಲೂ ಕೊರ್ಕಾನೆ ಇರೇಗ್ ಇರು ಉಂತೋಡು ಮಾತ್ರ ಬ್ಲೂ ಕೊರ್ನ ಒಂತೆ ಬರ್ದು ಉಂತೋಡು ಅನಿಲನ್ನ ಓಕೆ ಬಾಯ್ ಸಿಸ್ಟರ್ ಅನ್ ಬದಾರ್ ಓ ಇರ್ ಪಿದನ್ನೇನ ಅನಿಲನ್ನ ಓ ಆ ರಪ್ಪ ಪೊತ್ತೆ ಇಂಚು ಬೋಪೆರೆ ಓ ಅನ್ನ ಚೂರು ಚೂರಿ ಮನಸಾಂಡಿ ಇರ್ನ ಚೂರ ಒಂಜಿ ಒನಸ್ ಮಲ್ತು ಪೋಲೆ ಅನ್ನ ಐತೆ ಒನಸದ ವ್ಯವಸ್ಥೆ ಪೂರಣ್ಣ ಅನಿಲನ್ನ ಚೂರಿ ಉಂತುಲಿ ಐತೆ ನೀರು ಕೊರ್ಪೇರು ಚೂರು ಆಂಡು ಇರು ಏಪಲ ಉನಾಸ್ ಮಲ್ಪನೆ ಇಜ್ಜಿ ಕೋಡೆ ಲಂಚನ್ನೇ ನಳಿನಿ ಅಕ್ಕ ಬ್ಲೂ ಬೋಡೆ ಇರಿ ಕೊರ್ಕನ ಬ್ಲೂ ಕೊರ್ಲೆ ಅನಿಲನ್ನ ಚೂರು ಉಂತುಲೆ ಬ್ಲೂ ಕೊರ್ಕನೆ ಇರಿಗಿಂದ ಕೊರ್ಲೆ ಗಮ್ಮತ್ತುಂಡು ಒನಸುಗು ಅಂದ್ಲೆ ರಂದಿ ಚೂರು ಉಂತುಲೆ ಇತ್ತೆ ಅನಿಲನ್ನೇ ಪಿದಾಡ್ದಂಡು ಇತ್ತೆ ಆಂಡ ಒಂಜಿ ಐನು 10 ನಿಮಿಷ ಆತಿ ಮತ್ತೆ ಉಂಡು ಒನಸುಕು ರೆಡಿ ಆಪುಂಡು ಅಯ್ಯೋ ವಾಣಿ ಅಕ್ಕ ಪೋಯರ ಅಂದ್ಲು ವಾಣಿ ಅಕ್ಕ ನಳಿನಿ ಅಕ್ಕ ಬ್ಲೂ ಕೊರಿಯಾವೆ ಒಂಜಿ ಮೆಸೇಜ್ ಪಾಡ್ಲೆ ಐತೆ ಬ್ಲೂ ಬರ್ಪುಂಡು ಅಲ್ಲ ವಾಣಿ ಅಕ್ಕ ದಾದಾ ಸ್ಪೆಷಲ್ ಏನಂದ್ರೆ ವಾಣಿ ಅಕ್ಕ ಪನರೆಜ್ಜಿ ಒಂಜಿ 10 ನಿಮಿಷ ಆಯ್ತು ಒನಸು ರೆಡಿ ಆಪುಂಡು ಅಪ್ಪಗಿರೆ ಗೊತ್ತಾಪುಂಡು ದಾದಾ ಸ್ಪೆಷಲ್ ಅಂದು ನಳಿನಿ ಅಕ್ಕ ಬ್ಲೂ ಬತ್ತನತೆ ನಳಿನಿ ಬ್ಲೂ ಬರ್ತದೆ ಶಿವಾನಂದ ಶಿವ ಹಾಯ್ ಬನಂದಲೆ ರಾಯ್ ಶಿವು ಲೈಕ್ ಕೊರು ಶಿವು ನಳಿನಿ ಅಕ್ಕ ಒನಸು ದಾದಾ ನಿಗಲ್ನ ಒನಸು ಆಂಡ ನಿಗಲ್ನ ಒನಸು ಆತಜ್ಜಿ ಉಪಡಾಚಿರು ವಾಣಿ ಅಕ್ಕ ಹೀರೋ ಹಿರೇಗ 10 ನಿಮಿಷ ಹೊಡ್ಜಿ ಹೀರೋ ಒನಸು ಮಲ್ ನಾವು 10 ವಾರ ಆಪುಂಡು ಅಲ್ಲ ಹೇಮಲತಕ್ಕ ಬತ್ತರ ಹೇಮಲತಕ್ಕ ಹಾಯ್ ಹಾಯ್ ಎಂಕಲ್ನ ಲೈವ್ ಗೊಂಜಿ ಲೈಕ್ ಕೊರ್ಲೆ ಸಾರಿ ಲೈವ್ ಗೊಂಜಿ ಲೈಕ್ ಕೊರ್ಲೆ ಹೇಮಲತಕ್ಕ ಒಂಜಿ ರಡ್ಡ್ ಹೆಚ್ಚ ಕೊರ್ಲೆ ಇರ್ನ ಲೆಕ್ಕೊಡು ವಾಣಿ ಅಕ್ಕ ಓ ಪನೊಂದುಲ್ಲೇರು ಹಿರೇಗ 10 ವಾರಕ್ಕೆ ಯಾವತ್ತ ಒನಸು ನಳಿನಿ ಅಕ್ಕ ಬತ್ತುಂಡು ದಾಯ್ತ ಮಲ್ಪುಡವೇನು ಓಯ್ ದಾಯ್ತಲ್ಲ ಮಲ್ಪುನ ಬಡ್ಚಿ ಅವು ಇಪ್ಪಡ ಅಂಚಾನೆ ಅವ್ಗೆ ಬ್ಲೂ ಇಪ್ಪಡ ಅಂಚಾನೆ ನಿನ್ನ ಮೋನೆ ತೋಜಲ್ಲ ಮಾರೆ ನೀಕೊಂಜಿ ಮಾರೆ ಎನ್ನ ಮೋನೆ ಹಿಡ್ದಾದುಂಡು ಮಾರೆ ನಿನ್ನ ಮನೆದ ಲೆಕ್ಕನ ಇಪ್ಪು ಎನ್ನ ಮೋನೆಲ್ಲ ಹೇಮಲತಕ್ಕ ಲೈ ಕೊರಿಯ ಅನ್ನ ಪನೊಂದುಲೇರು ಹೇಮಲತಕ್ಕ ಒಂಜಿ ರಡ್ಡ್ ಹೆಚ್ಚ ಕೊರ್ಲೆ ಮಾರೆ ರೇಪಲ್ಲ ಒಂಜೊಂಜೆ ಕೊರ್ದು ಪೋಪುನ ಒಂಜಿ ರಡ್ಡ್ ಕೊರ್ಲೆ ಓಕೆ ಡನ್ ಪನೊಂದುಲ್ಲೇರು ಓಕೆ ನಳಿನಿ ಅಕ್ಕ ಬ್ಲೂ ಇಪ್ಪಡು ದಕ್ಕೊಡ್ಚಾವ ನಳಿನಿ ಅಕ್ಕ ಪತ್ತೊನ್ನು ಎಲ್ಲ ಅಂಚು ಇಲ್ಲಡ ಪೋಯಂಡ ಕೊನ್ನು ಪತ್ತೊಂಪು ಅವ ಉಳ್ಳಾರ ನೀ ಕೈತರ ಉಂಟಾ ಹೇಮಲತಕ್ಕ ಓಕೆ ಬನೊಂದುಲ್ಲೇರು ನಳಿನಿ ಉಳ್ಳಾರ ಐತರ ಉಂಟಾ ವಾಣಿ ಅಕ್ಕ ಅವಪ್ಪ ಅವು ಬನೊಂದುಲ್ಲೇರು ಓಯ್ 10 ಉಂಡು ಈರು 10 ಬೊಕ್ಕ ಇಲ್ಲಾಡು ಉಳ್ಳೆ ಈ ಮೂಲಿತ ಬೇಗ ಉಣಾಸು ರೆಡಿ ಆಪುಂಡು ಈರು ಮೂಲು ಉಣಾಸು ಮಲ್ತು ಬೊಕ್ಕ ಅವಳು ಉಣಾಸು ಮಲ್ಪುಲ ಅಲ್ಲ ಮೆರವತ್ತರು ಅಕ್ಷತಕ್ಕ ಬತ್ತೇರು ಹಾಯ್ ಪನೊಂದುಲ್ಲೇರು ಹಾಯ್ ಅಕ್ಷತಕ್ಕ ಅಕ್ಷತಕ್ಕ ಒಂಜಿ ಬ್ಲೂ ಕೊರ್ಕ ನಾ ಚಾನೆಲ್ ಉಂಡತ್ತ ಅಕ್ಷತಕ್ಕ ಬ್ಲೂ ಕೊರ್ಪೆ ಚೂರು ಉಂತುಲೆ ಅವೇ ಅಕ್ಷತಕ್ಕ ಬ್ಲೂ ಕೊರ್ಕ
ಎಂಚ ಬರ್ತಾನೆ ಡೈರೆಕ್ಟ್. ಶಿವಾನಂದರ್ ನಿನ್ನ ಮೋನೆ ಚೇಂಜ್ ಆತ. ಎನ್ನ ಮೋನೆ ಚೇಂಜಿಯಾ ಇತ್ತೆ ಬೇತೆ ಎನ್ನ ಮೋನೆ ಚೇಂಜ್ ಆಗ್ತದ ಅವೇ ದೆತ್ತು ದಿವನ್ ಬೇ ದೆತ್ತು ದಿವನ್ಲೆ ಶಿವಾನಂದ ವನಸ ಮಲ್ತಾನೆ ಇಜ್ಜಿ ಶಿವ ವನಸ ಆತುಜಿ ನಳಿನಕ್ಕ ಉಲ್ಲ ನಿಗುಲು ಬರ್ಪರ ಅಂದೆ ಅಂದೆ ಅಂಕ್ಲು ಸಂಡೆ ಬರ್ಪ ನಿಗ್ಲು ಇತ್ತರಡ ಬರ್ಪ ಸಂಡೆ ಇತ್ತರ ಬರ್ತಾರೆ ವಾಣಿ ಅಕ್ಕ ಅವು ಅಲ್ಪಾಡ್ದು ಇಡೀ ಬಣ್ಣಗ ಕರ ಉಂಡು ಅಂದ ಐಕೆ ಇರಿತೆ ಮೂಲ ವನಸ ಮಲ್ತದೆ ಇತೇರು 10 ಕೂಡ ಇಲ್ಲಾಡು ಉಲ್ಲ ಇರೇ ಕೈಪೇನೆ ವಾಣಿ ಅಕ್ಕ ಕೊಡದ ಕೊರಿಂಡೆ ಅಕ್ಷತಕ್ಕ ಬ್ಲೂ ಬತ್ತಂಡವೆ ಏನೊಂಜಿ ಬತ್ತನಲ್ಲ ದಕ್ಕೊಡ್ಚಿ ಅಕ್ಷತಕ್ಕ ಕೂಡ ಹಾಯ್ ಬನ್ನಂದುಲ್ಲೆ ರಾಯ್ ಎಂಚಲರಕ್ಕ ವನಸಾಂಡೆ ದಾದಕ ಜಿಪ್ಪು ವಾಣಿ ಅಕ್ಕ ದಾದಕ ಜಿಪ್ಪು ಅಕ್ಷತಕ್ಕ ದಾದಕ ಜಿಪ್ಪು ನಳಿನಿ ಅಕ್ಕ ದಾದಕ ಜಿಪ್ಪು ಮೇರ ನೀಲನ್ನೆ ಪೋದಂಡಂದು ಅಪ್ಪ ಬರ್ತಾರೆ ಹೋಗ್ತಾರೆ ಎಂಚ ಹೋಗ್ತಾರೆ ಶಿವಾನಂದ ದಾದಕ ಜಿಪ್ಪು ಚಾನಲ್ ಉಂಟು ಬ್ಲೂ ಕರ್ರ ಇಜ್ಜತ ನಿಕ್ ದಾದಾ ಆಪುಜಾ ಮಾರ್ರೆ ದಾದಾ ಆಪುನು ದಾದಾ ಆಪುನ ಸಿವು ಪನ್ನೆ ನುಂಗೇಲ್ ಮೀನ್ ಇತ್ತವಲ್ ಮಾರೆ ನುಂಗದು ನಿಮ್ಮ ಮರಿಯಲ್ಲ ಗೀರು ಅಕ್ಷತಕ್ಕ ಓಯ್ ಅವೊಂಜಿ ವೀಡಿಯೋ ಪಾಡ್ಲೇವೆ ನುಂಗೇಲ್ ಮೀನ್ ನುಂಗಾಬ್ನ ಶಿವಾನಂದೇರಿ ಎಂಕ್ ಬೋರಿದ ಕಜಿಪು ನಿಕ್ ಬೋರಿಯ ಮರಿ ಇನ್ನ ಇತ್ತೆ ಆರೊಂಜಿ ಬತ್ತೆರಡು ಉಂಡತ್ತ ನಿಕ್ ಇತ್ತೆ ಬೊಟ್ಟು ಬೇರು ಅಲ್ತಾ ಬನ್ನೆ ಬತ್ತೆರಡು ನಿಕ್ ಬೊಟ್ಟು ಬೇರು ಇತ್ತದಲ್ಲ ಆಯ್ಪುಜಿ ಹೌದಾದ ಅಕ್ಷತಕ್ಕ ಬಡ ಅಂದ್ ಪಾಡ್ದಾರು ಇರೆ ಬಡ ಅಂಡ ಬಡ ಪೂಜಾ ಪನ್ಯ ಮಾರ್ರೆ ಓ ಸಮ ತೂಲ ಅಂದ್ಯ ನಾವು ಬರ್ಸ ಬತ್ತು ಮಾರೆ ಎಂಚ ಪಾತಿರ್ಲಿ ಬಲ್ಲೆ ದುಂಬಲೆ 7 ಜನ ಉಲ್ಲಾರ ಮರ ಹೈಟ್ ವಾಣಿ ಅಕ್ಕ ಬೀಟ್ರೋಟ ಕೋರಿ ಮುಗ್ಗಿಂಡ ವಾಣಿ ಅಕ್ಕ ಕೋರಿ ಮುಗ್ಗಿಂಡ ಅಲ್ಲ ದೇವೇಂದ್ರನೇ ಬತ್ತೇರು ಬರ್ಸ ಉಂಡುಗೆ ಬರ್ಸ ಉಂಡು ಬಂಡು ಉಂಡು ಬತ್ತಂಡಿತ್ತು ದೇವೇಂದ್ರನ ಎಂಚಲ್ಲ ರಣಸಾಂಡ ದೇವೇಂದ್ರನ ಗಜಿಪ್ತಾದ ನೀಕ್ ಏಪಲ್ ಊರು ಪಂಡ್ರ నీకు దాదా కజిపు పనందులేరు ఎంకితే ఉనాసుండప్ప ಗೊತ್ತಾಪುಂಡು ದಾದ ಕಜಿಪುಂದು ಬಾರೆದ ಕಾಯಿ ಕಜಿಪುಗೆ ನಳಿನಿ ಅಕ್ಕ ದೇವೇಂದ್ರ ರೆಗ್ ಅಲ್ಲ ಬರ್ಸ ಉಂಡು ಪನೊಂದುಲ್ಲೇರು ಬರ್ಸ ಉಂಡು ಅಲ್ಪ ಬರ್ಸ ಉಂಡ ಪನ್ನೆ ಅಂದಾರು ಒನ ಸಾತುಜಿ ಪನೊಂದುಲ್ಲೇರು ದೇವೇಂದ್ರನ್ನೇ ವಾಣಿ ಅಕ್ಕಾಗಿ ನೀ ಶುಕ್ರವಾರಗೆ ಇರೇ ಶುಕ್ರವಾರನ ವಾಣಿ ಅಕ್ಕ ನಮಗೆಲ್ಲ ಶನಿವಾರ ನೀ ಶುಕ್ರವಾರ ಶುಕ್ರವಾರ ತಂದು ಇರು ಓಲು ಉಲ್ಲಾರಿ ಅಬ್ಬಾ ಎರಳಿದ್ದು ಬಾ ಬರ್ಸ ಆಗ್ತಾನೆ ಮಾರ್ರಿ ನಮ್ಮ ಮೊಬೈಲ್ ಚಂಡಿ ಅಂಟು ನಾನು ಬೇರ್ತೇನೆ ಅವಡ ಲೈಕ್ ಕೊರನಾಗ್ಲಿ ಒಂಜೊಂಜಿ ಲೈಕ್ ಕೊರ್ಲಿ ಒಂಜೊಂಜಿ ಎರಡು ಕೊರ್ಲಿ ದಾದೇ ಸ್ಪೆಷಲ್ ಇನ್ನೇನಂದಿಲ್ಲ ದೇವೇಂದ್ರನ್ನೇ ಗುಜ್ಜೆ ದೇವೇಂದ್ರ ಅನ್ನದ ಅದ ಸ್ಪೆಷಲ್ ಈ ಬಂಜಾರ ನನ್ನ ಅನಸ್ ಮಲ್ದು ಜನಕ್ಕೆ ಏನೊಂದಿಲ್ಲ ಇರು ಮರ ಶಿವನಂದ ಶಿವ ಈ ಓಲುಲ್ಲ ಗೊತ್ತುಂಡ ಮರ ನಿಕ್ ಎಂಚಿನ ಬುರ ಪನ್ಪನ ಮಾರ ಪಾಪದಾಗ್ಲಿ ಇತ್ತುಂಡ ಬಂಜಲೆ ಅವು ಒಂದು ಕೋರಿ ಬುರ ಇತ್ತನ ಮಾತ್ರ ತರಕಾರಿ ಅಂಡ ಬೇಗ ಸ್ವಲ್ಪ 10 ಗಂಟೆ ಅವಳು ಲೈಕ್ ಕೊರ್ಜರೊಂದು ಲೈಕ್ ಕೊರ್ಲಿ ಯಾರಿದ್ದೀರಾ ಐಡಲಿ ನಮಗೆ போயரா ನಳಿನಕ್ಕ போயரா ಅಕ್ಷತಕ್ಕ போயரா ವಾಣಿ ಅಕ್ಕ போயரா ಏಮಕ್ಕ போயரா
ఏమక్క పోదాతు నన్ను ఆ రెడ్ ಮೆಸೇಜ್ ಬಾದ್ ಒಡೆ ವರಕ್ಕೆ ಬೇರೆ ನಿಜ್ಜಿ ఏమక్క ఉల్లారా ಕೇರಳರಿ ఆడొంజి రెడ్డు జాస్తి లైక్ ఏంటే మరి ಯಾರು పోయిನಿ ದೇವೇಂದ್ರಣ್ಣ ಲೈಕ್ ಕೊರಿಯರಾ ದೇಂದ್ರಣ್ಣ ಲೈಕ್ ಕೊರ್ಲೆ ಇಲ್ಲ ರೀ ಇತ್ತರ ಕಮೆಂಟ್ ಮಾಡಲಿ ಗೊತ್ತಾಗ್ತದೆ ಕೆಲ ಚಾನಲ್ ಇತ್ತಿನ ಪಲ್ಲೆ ಬ್ಲೂ ಕೊರ್ಕ ಏರುಲ್ಲಾರ ಮಾರೆ ಮನಿ ಪೂಜೆರು ಐದು ಜನಲ್ಲ ರೈದು ಬಲ್ಲೆ ಬಲ್ಲೆ ದುಂಬಲ್ಲೆ ವೇದಿಕೆ ಬಲಿ ದುಂಬಲ್ಲೆ ಪಾತೆರ್ಲೆ ಲೈಕ್ ಕೈಟ್ ಅವಲ್ಲ ಕೊರ್ಲೆ ಎಲ್ಲ ಧರ್ಮಸ್ಥಳಕ್ಕೆ ಬರ್ಪಾರ ಹಾಕೇನಂದ್ರೆ ಓ ಬರ್ತಿ ಮಾರಾಯ ಧರ್ಮಸ್ಥಳ ಕತ್ತೆ ಕೆರ ಬನ್ನಿ ಏ ಧರ್ಮಸ್ಥಳ ಬರ್ಪುಜಿತ್ತೆ ನಾವು ಗರ್ತಂದಿಲ್ಲ ಇರತ್ತ ಮಾರೆ ಪೂಡ್ಗೆ ಲೈಕ್ ಒಂಜೆ ಕೊರ್ರಾಗ ಪುಂಡು ರಡ್ಡು ಕೊರ್ರ ಜೇರ್ ಪನ್ನಿಯ ಕೂಡ ಲೈಕ್ ರಡ್ಡು ಕೊರ್ರ ಒಂಜೆ ಕೊರ್ರ ಪುನ್ಗೆ ಲೈಕ್ ಆಪುಂಡು ರಡ್ಡು ಕೊರ್ರ ಯಾನ್ ಆದರ್ಶ ಬಂದಿಲ್ಲೇರು ಇರ ಆದರ್ಶ ಎಂಕ್ಲೆ ಮೂಲ ನಳಿನಿಂದ ಬೂರ್ನ ಬೊಕ್ಕ ಆದರ್ಶ ಬೂರ್ನ ಅಂಚೆ ಸುರು ನಳಿನಿ ಬರ್ಪುನ ಅದಾಗಿ ಸುರು ನಳಿನಿ ಅನ್ಪುನು ಆದರ್ಶ ಬೊಕ್ಕ ಅನ್ಪುನು ವಿಡಿಯೋ ಪಾಡ್ಲೆ ವಿಡಿಯೋ ಬಂತದು ಏಸಿ ಒಂಜಿ ರಡ್ಡು ಲೈಕ್ ಕೊರ್ರು ಮಾರೆ ನೀ ಕೊರ್ರ ಆಪುಂಡು ಬಾಲೆ ಪೂಜಲ್ ಪುನ ಬುಲಿ ಪೂಜೆನಾ ಇಲ್ಲ ರೀ ಆದರ್ಶಣ್ಣ ಆದರ್ಶನ್ನ ಎಲ್ಲೇರು ಬಾಳೆ ಬುಲಿಪು ರಟ್ ರಟ್ ಬುಲಿಪು ಹಾಕಿ ಅಂಚೆ ನಮ್ಗೆ ವಿಡಿಯೋ ಶೂಟ್ ಮಾಡ್ತಾರಲ್ಲ ಆಯ್ಕೆ ರೇಪಂಡ ಬುಲಿ ಪೂಜೆ ಆಯ್ತಾ ನವಣಂದೆ ನಲ್ಲ ಜನ ಓ ಅಣಿ ಅಕ್ಕ ಹೈಡುಲ್ಲಾರನ್ ಬಲೆ ಕೆಬಿಕೋರೊಂದು ಕೇನೊಂದುಲ್ಲಾರ ಅಲ್ಲಿ ಪಾತಿರ್ಲೆ ಮಾರ್ರೆ ಗರಿಪರ ಬಲ್ಲೆಗೆ ಅಯ್ಯೋ ಗರಿಪರ ಜನ ಎಲ್ಲರಿಗೆ ಹೆಂಗ್ ಬರ್ಬೋದಪ್ಪ ಹೆಂಗ್ಲೆ ಪೊಡಿಗೆ ಹಾಪುನ ದೂರನೇ ಪೊಡಿಗೆ ಹಾಪುಂಡು ಈಗಲೇ ನಂಗೆ ಫೋನ್ ಒಂದು ವಿಡಿಯೋ ಮಾಡ್ಕೊಳ್ಳಿ ಅಲ್ಪ ಬನ್ನಿ ಬನ್ನಿ ಮಾತಾಡಿ 3 ಜನ ಐಡಲಿದ್ದೀರಾ ಅನಿಲನ್ನೇ ಪೋದಾಂಡು ಮಾರ್ರೆ ಕೊಟ್ಟು ಪಿಕ್ಕಾಸು ಕನಲೆ ಕನಕ ಕನಕ ಗರ್ಪುಗ ಬಂಗಾರ ತಿಕ್ಕೊಂಡು ಇಜ್ಜಿ ಬುಳಿತು ಜೇ ಪನದಲ್ಲೇ ಅಲ್ತ ಕೂಜಲ್ ಪನ ಬುಳಿತಾನ ಕಂಡ ಇಜ್ಜಿ ಬುಳ್ತು ಎಂಕ್ಲಂತ ಜನ ಸುಖಿಜ್ಜಿ ಬುಳಿಪೆ ಪಂಡ ಬಟ್ಟೆ ಬುಳಿಪೆ ಲೈಕ್ ಕೊರ್ತೆ ಮಾರೆ ಪನದಿಲ್ಲ ಶಿವು ರಡ್ಡು ಒಂಜಿ ಪಾಡು ಮಾರೆ ಹೆಚ್ಚ ನೀನಾ ಶಿವು ಒಂಜಿ ಹೆಚ್ಚ ಪಾಡ್ಯ 10 ಕೊರ್ತೆ ಹ್ಯಾಪಿಯಾ ಏ ಮೂಲು ಲೈಕ್ ಬೂರ್ದುನೇ ಅಜ್ಜಿ ಮೇ 10 ಕೊಡ್ತೇಗೆ ಹೆಂಗ ತೋಜಿನ ಉಂಡು ಏತ್ ಲೈಕ್ ಉಂಡು 10 ಒಡೆ ಕೊಡ್ತೀನಿ ಒಂಜಿ ರಡ್ಡು ಕೊರು ಮಾರೆ ನೀನು ದುಡ್ಡು ಹೊರಟ ಆಯಾಗ ಅಭ್ಯಾಸ ಉಂಡು ಕಟ್ಟಿಂಗ್ ಮಲ್ತದ ಅಂದು ಮಾರೆ ಅಭ್ಯಾಸನೇ ಇದ್ದೆ 2 ಸಾರಿ ಕಟ್ ಮಲ್ತ ಮಾರೆ ಬಜಗೊಳ್ಡು ಕೆಲ್ಲಾಡು ಅಬ್ಬ ಪೇಟೆ ಒಂಜಿ ಆಚುಂಡು ಬುಲ್ ಪಾಟಾಡು ಏ ಕೆಕ್ಕಿಲ ಅಡ್ಡ ಪಾಡೊಡ್ತಿಯಾ ಶಿವು ಆ ಕೆಕ್ಕಿಲ ಅಡ್ಡ ಪಾಡ್ತಾ ಹೆಲ್ಪ್ ಹೊಡ್ಚಿ ಕೆಕ್ಕಿಲ ಮೌನ ಮಂಡೆ ಸರ್ತಾ ಅಲ್ಪ ಎಂಗಲ್ ಲಾಗ್ ಮಾಡ್ತಾನೆ ಲೈಕ್ ಮಲ್ಪ ಮಾರೆ ದಾಯ್ ಟೆನ್ಷನ್ ಮಲ್ಪಾರು ಆದರ್ಶನ ಎಂಗ ಪೂರ ಲೈಕ್ ಕೊರ್ಪ ಒಂಜೊಂಜಿ ಅತ್ತು 4 ಕೊರ್ಪೆ ತೂಡು ತೂತೆ ಲೈಕ್ ಕೊಡ್ದಾತು ಕಜಿಪ್ಪು ದಾದಯ ಏ ಉಂತು ಚೂರು ಉಂತು ಇತ್ತು ರೆಡಿ ಆಂಡ್ ಇತ್ತು ನೀರು ಗೊತ್ತಿದೆ ವಿಡಿಯೋ ಮಲ್ಪನಾಗ ಇತ್ತು ಉನಾಸ್ ಉಂಡು ಉಂತು ನಿಕ್ಕೆ ಉನಾಸ್ ಮಲ್ಪಡ್ದು ಕಜಿಪ್ಪು ದಾದ ಏನು ಗೊತ್ತಿಲ್ಲ ವಿಡಿಯೋ ಮಲ್ಪನಾಗ ಪಾತಿರೊಂದು ಇಪ್ಲೆ ಒಲ್ಲ ಕಣ್ಣು ಮುಂತ ಹೊಡ್ಚಿ ದಾದಂಡಲ ಪಾತಿರೊಂದು ಇಪ್ಪಲಿ ಬಗುಂತಾಗ್ಲಿ ಬಾಯಿ ಬಚ್ಚಿಜ ಅಂಚತ್ ಒಂಚೂರು ಗ್ಯಾಪ್ ಒರಿದು ನೈಕ್ ಪನ್ಯಾನ ಕ್ಲೇಡ ಅವು ಚುಚ್ಚುರು ಹೊರೆಂಡ ಮಲ್ಲೆ ಇಜ್ಜ ಇಪ್ಪಡ ಬೊಕ್ಕ ಪಾತಿರಲ್ಲಿ ಏ ಪಾತಿರ್ನು ಎಂಗ್ಲ ಲವ್ ಗೊಂಜಿ ಲೈಕ್ ಮಲ್ಪ್ಲೆ ಸಾರಿ ಲೈವ್ಗು ಮಿಸ್ ಆಪ್ ಮಾರೆ ಕೋಡೆ ಲಂಚನೆ ಇರ್ತಂಡು ತುಳು ತಕ್ಲ ಕನ್ನಡದಕ್ಲ ತೆಲ್ಪಿರಿ ಬಲೆ ದುಂಬಲೆ 2 ಜನ ಉಲ್ಲಾರ ಹೈಟ್ ಉಲ್ಲಾರು ಪಾತಿರ್ಲಿ ಮಾರೆ 3 ಜನ ಉಲ್ಲಾರು ಕಮೆಂಟ್ ಮಾಡ್ಲಿ ಅಕ್ಷದಕ್ಕ ಪೋಯಿರ ಅಂದು ಅಕ್ಷತಕ್ಕ ಪೋಯರು ವಾಣಿ ಅಕ್ಕ ಇಜ್ಜೇರು ಬೊಕ್ಕ ಅನಿಲನ್ನೇ ಪೋದಾನ ಅನಿಲನ್ನೇ ಇಜ್ಜೇರು ಮಾರ್ರೆ ಹೇಮಲ ತಕ್ಕಲ್ಲ ಇಜ್ಜೇರು
aku pura podanan pura ona supoiran दादा पातेर न मारे दादा याऊ ಸಾರಿ ಬಣ್ಣ ಚೂರು ಮಿಸ್ ಆಯ್ತು ಸ್ಪೆಲ್ಲಿಂಗ್ ಈ ಪಾತೆರ್ಲ ಎಂಚಿನ ಪಾತೆರ್ಲ ಪಾತೆರ ಒಂದುಲ್ಲೆತ್ತ ಏನ್ ಚೂರು ದಲ್ಲ ಪಂಡೆ ದಾದ ಪಾತೆರ ಮಾರ ಅನ್ಕೆ ನೆರ್ಪೆ ಚೂರು ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಆಂಡ್ ಮಾರೆ అవుతుల ಅವಳು ಒಂಜಿ ಸ್ಪೆಲ್ಲಿಂಗ್ ಮಿಸ್ ಆಂಡ ಪೋಂಡು అయిపోదు ఓ పండు అడి పోండి నైకి దాదా అనుకుంది ಅವೇ ಏನು ಪಂಡೆತ್ತ ಒಂಜಿ ಮಿಸ್ಟೇಕ್ ಆಂಡ ಆಯ್ಜಿಂದು ಒಂಚೂರು ಚೂರು ಪಾತೆರ್ನಾಗ ಒಂಚೂರು ಬಂಗ ಆಪುಂಡು ಅಲ್ಲ ಸುನಿಲ್ ಅಣ್ಣೆ ಬತ್ತೇರು ಎಂಚ ಒಲ್ಲಾರ ಕೆನೊಂದುಲ್ಲ ಎಂಗ್ಳು ಹುಷಾರಿಲ್ಲ ಸುನಿಲ್ ಅಣ್ಣ ಇರೆಂಚ ಒಲ್ಲಾರು ಬೊಕ ವಿಶೇಷ ಲೈವ್ಗ್ ಜಾಯಿನ್ ಆಯ್ನಕ್ ಮಸ್ತ್ ಥ್ಯಾಂಕ್ಸ್ ಸುನಿಲ್ ಅಣ್ಣ ಶಿವು ಕರೆಕ್ಟ್ ಪಂಡ ಮಾರ್ರಿ ಲೈವ್ ಸರಿ ಲವ್ ತಪ್ಪು ಅವೇ ಪಂಡತ್ತ ತಪ್ಪಾಂಡು ಸ್ವಾರಿಂದು ಏನು ಪಂಡೆ ಮಾರ್ರಿ ತಪ್ಪು ತಪ್ಪಾಂಡು ಸುನಿಲ್ ಅಣ್ಣ ಎಂಚಲ್ಲಾರು ಕಮೆಂಟ್ ಮಾಡಲಿ ಬೊಕ ಈ ಎಂಚ ಉಲ್ಲ ಏನು ಹುಷಾರಿಲ್ಲ ಶಿವು ಯಾನ್ ತ್ರಿವೆಂದುರಂ ಇಪ್ಪುನಿ ಓನ ಟ್ರೈವಂದೂರು ತ್ರಿವೆಂದೂರು ದಾದಾವು ಯಾನು ಹುಷಾರಿಲ್ಲೇ ಶಿವು ಪನಂದುಲ್ಲೇರು ಮುಖ ಸುನಿಲ್ ಅಣ್ಣ ಪನ್ಲೆ ಶಿವ ಬಾಯನಾ ಕೇರಳ ಓಕೆ ಓಕೆ ಕೇರಳಡುಲ್ಲಾರ ಮಲಯಾಳಿ ಶಿವ ಪೋಯನಲ್ಲನ ಬರ್ಸ ಉಂಡ ಅಂಚಿ ಬರ್ಸ ಪೋಂಡಿಯ ಇತ್ತೆ ಬತ್ತದು ಪೋಂಡು ಇತ್ತೆ ಕಡಿಮೆ ಉಂಡ ಅಂಚಿ ಉಂಡ ಬರ್ಸ ಅಂಚಿ ಪೋಂಡು ಮಾರೆ ಯಾನು ಕುಡ್ಲ ಮಾರಾಯರೆ ಪನಂದುಲ್ಲೇರು ಈರು ಕುಡ್ಲಾಡುಲ್ಲಾರ ಸುನಿಲ್ ಅನ್ಬ ಕೇರಳ ಬಂಡರು ಆ ಕೀರ್ತಿ ಅಕ್ಕ ಬತ್ತೇರು ಒನಸ ಅಂಡ ಪನೊಂದುಲ್ಲ ಒನಸ ಆತುಜಿ ಕೀರ್ತಿ ಅಕ್ಕ ಇರ್ನಾಂಡ ಎಂಚೊಲ್ಲಾರು ಬಾರಿ ಅಪೂರ್ವ ಆತರ ಇರುತ್ತೆ ಕೀರ್ತಿ ಅಕ್ಕ ಅಂಜ್ ಲೈಕ್ ಕೊರ್ಲೆ ಸ್ಟಾರ್ಟ್ ಆಂಡ್ ಬರ್ಸ ಅವು ಯಾನಂಚಿ ಕಡಪುಡಿ ಐತೆ ಬರ್ಸ ನಿಕ್ಕೊಂತ ಬರ್ಸ ಬರಾಡ್ ನಂಚಿ ಪಂಡೆ ಪಾಡಂಚಿಂದು ಕೀರ್ತಿ ಅಕ್ಕ ಲೈವ್ ಜಾಯಿನ್ అయినಕ್ ಮಸ್ತ್ ಥ್ಯಾಂಕ್ಸ್ ಸುನಿಲ್ ಅಣ್ಣ ಲೈವ್ ಜಾಯಿನ್ అయినಕ್ ಥ್ಯಾಂಕ್ಸ್ ಲೈಕ್ ಕೊರ್ಲೆ ಲೈಕ್ ಕೊರ್ತು ಜರ್ರ
ಲೈಕ್ ಕೊರನ್ನಾಗ ಲೈಕ್ ಕೊರಲಿ ಕೀರ್ತಿ ಅಕ್ಕ ಉಲ್ಲಾರ ಕೀರ್ತಿ ಅಕ್ಕ పోయారు అన్న మరి ఉల్లారా ಅವನ ಸಾಂಡ ದಾದ ಕಜಿಪುದಾದೆ ಕೀರ್ತಿ ಅಕ್ಕ ಶಿವ ಉಲ್ಲಾನ ತಿರುವನಂತಪುರಂ ತಿರುವನಂತಪುರಂ ಅಂದೇ ಸುನಿಲಣ್ಣ ಏನ ಕುಡ್ಲ ಇತ್ತೆ ತಿರುವನಂತಪುರಡುಲ್ಲಾರ ಕೇರಳಡು ಪನಂದುಲ್ಲೆ ಕೀರ್ತಿ ಅಕ್ಕ ಕಜಿಪುದಾದೆ ಕೀರ್ತಿ ಅಕ್ಕ ನಂಚಿ ಬರ್ಸಂಡೆ ತರಕಾರಿ ಸುನಿಲಣ್ಣ ಎಸ್ ಪನಂದುಲ್ಲೇರು ಓಕೆ ಓಕೆ ಕೀರ್ತಿ ಅಕ್ಕ ತರಕಾರಿಯಾ ಕೀರ್ತಿ ಅಕ್ಕ ನಂಚಿ ಬರ್ಸಂಡೆ ಬರ್ಸಂಡೆ ಕೀರ್ತಿ ಅಕ್ಕ ಲೈಕ್ ಕೊರಿಯಾರ ಶಿವ ಉಲ್ಲಾನ ಶಿವು ಉಲ್ಲಾನ ಕಮೆಂಟ್ ಪಾಡಿತ್ತಂಡ ಸುನಿಲ್ ಅಣ್ಣ ಎಲ್ಲಾರ ఉల్లే బాగుందిలేదు శివాన్ని శివ కమెంట్ పాడుంది ఇప్పుడు దాదండల అప్ప ಗೊತ್ತಾಗ್ಬಿಡಿ ಇಲ್ಲ ಅಂದು దాదండలు పాడుంది ఇప్పుడు ಕಮೆಂಟ್ ಅವ ಕೀರ್ತಿ ಅಕ್ಕ ಬುಕ್ಕ ವಿಶೇಷ ಎಂಚ ಮಡಿಕೇರಿ ಬರ್ಸ ಕೀರ್ತಿ ಅಕ್ಕ ಕೋರ್ಯಾ ಕೀರ್ತಿ ಅಕ್ಕ ಮಡಿಕೇರಿ ಬರ್ಸಂಡೆ నాలుగు జನ హైడ్లున్నారు దాదా పనులే జోరు పనందులేరు కేం చేయరేగు కీర్తి అక్క కేనుజా శివు మల్లకు లేరు మారే దాదా పనుపున మారే నిగులు మల్లకులు పనుడు నమ కేనోడు దాదా మల్లకు దాలెజ్జి మారే మల్ల ఏరు ತಿರುವನಂತಪುರಂ ಪನಂದುಲ್ಲೇರು ವಾಸಕ್ಕೆ ತಿರುವನಂತಪುರಂ ಮಂದಸನಿಲ್ಲ ನಂಚಿ ಸೆಕೆನ ಬರ್ಸೆಜ್ಜ ಕೀರ್ತಿ ಅಕ್ಕ ಕೇನ್ ಇರ್ ಕೇನಡು ಪಂಡಾರ ಪನ್ಲೆ ಜೋರು ಪಂಡಾರತ್ತ ಅಂಚ ಕೇನು ಜಂದು ಕೇನ್ ನೇನು ಅಂಚ ಕೇನಿ ಕೇನು ಪನಂದುಲ್ಲೇರು ಕೀರ್ತಿ ಅಕ್ಕ ಕೇರಳ ಬರ್ಸೆಜ್ಜ ಮಾರ್ರೆ ಸುನಿಲ್ ಅಣ್ಣ ಸೆಕೆ ಶಿವು ಉಲ್ಲಾನ ಕಮೆಂಟ್ ಪಾಡು ಶಿವು ಭಯಂಕರ ಸೆಕೆ ಭಯಂಕರ ಸೆಕೆನಾ ಕೀರ್ತಿ ಅಕ್ಕ ಕಜಿಪು ದಾದಕ್ಕೇನೊಂದುಲ್ಲೇರು ಕಜಿಪು ದಾದ ಗೊತ್ತುಜ್ಜಿ ಬಾಲೆ ದಾದ ಮಲ್ಪೇಕೇನಂದ್ಲೇರು ಶಿವು ಬಾಲೆ ಜೆತ್ತಿತ್ತೆ ಐತ ಲಕ್ಕಿ ಐಕು ಅಂಚಿ ಪೋಯಲು ಭವಿ ಅಂಚಿ ಪೋಯಲು ಬಾಲೆ ಲಕ್ಕದ ಬುಲ್ತೆ ಐಕು ಪೋಯಿನಲು ಸುನೀಲ್ ಅಣ್ಣ ಅಜ್ಜಿ ಪನಂದುಲ್ಲೇರು ಸತ್ಯನ ಅಂಚಿ ಬರ್ಸೆಜ್ಜಿ ಸೆಕೆನ ಮರ್ರೆ ಅವಲಿ ನಾಲ್ಕು ಜನ ಉಲ್ಲಾರ ಮರ ಐದು ಉಲ್ಲಾರ ಕಮೆಂಟ್ ಪಾಡ್ಲಿ
ಶಿವುಲ್ಲನಾ? ಶಿವು ಉಲ್ಲೆ ಪನೊಂದುಲ್ಲೇರು. ದಾದ ಪನ್ಪುನ ಮಾರೆ, ದಾದಾಂಡಲ ಪನ್ನು ಮಾರೆ. ಗುಡ್ ನೈಟ್ ಶಿವು, ಜೆಪ್ಪುನ ಇತ್ತೇನೆ ಇತ್ತೆ ಜೆಪ್ಪುರ್ಚ ಪುನಸ್ ಮಲ್ಪು ಪುನಸ್ ಉಂಡು ಜೆಪ್ಪುರ್ಚಿತ್ತೆ. ಉನಸ್ ಉಂಡು ಶಿವು, ಉನಸ್ ಬಲ ಉನಸ್ ಮಲ್ತು ಪೋ. ಶಿವು ಸಂಡೆ ಉಲ್ಲೇರ ನಲಿನಕ್ಲೆ అయిపోయే ನಂದು ಮಾಡಿ. ಶಿವು ಇಲ್ಲನಾ? ಶಿವು ಉಲ್ಲನಾ?